ಸಿದ್ದು ಜಾಸ್ತಿ ಪುಗರ್ದಿಂಗ ಬಟ್ಟಿ ಬತ್ತೊಚ್ಚು ಸಚಿನ್ ತೆಂಡೂಲ್ಕರ್ ಓಲ್ಲೆ ಯಾನ್ ಓಲುಲ್ಲೆ ಮಸ್ತ್ ಪಂಡ ಮಸ್ತ್ ಪೋಡಿಗೆ ಒಂದು 24 years ಗೇಪಲ್ಲಿ ಈತ್ ಪೋಡಿಗೆ ಅದು ಜಿ ಡ್ರಾಮಾ ಪ್ಲೇ ಮಲ್ಪುನಾತ್ ಇನಿ ಒಂಜಿ ಟೈಮಡು ಒಂಜಿ ಮಾನ ಎಂಚಿ ಅಂಚ ಇತ್ತು ಶುದ್ಧದ ಗುಳಿಗೆದ ಮಾತಿರಲ್ಲ ಅವೇ ವಿಶೇಷ ಅವೇ ಐಟು ಒಂಜಿ ವಿಷ್ಣುನ ಪಾತ್ರ ಮಲ್ದಿನ ಬ್ರಹ್ಮನ ಪಾತ್ರ ಮಲ್ದಿನ ಗುಳಿಗನ ಪಾತ್ರ ಮಲ್ದಿನ ಅಕ್ಕಲು ಸಾಮಾಜಿಕ ಪ್ಯಾಂಟ್ ಶರ್ಟ್ ಎಂಚ ಅಭಿನಯ ಮಲ್ತಾರೆ ಸಾಮಾಜಿಕ ಭಾರಿ ಸೂಪರ್ ನಾಟಕ ವಿಜಯಣ್ಣ ಮಾತ್ರ ಇಂಚಿನ ನಾಟಕ ಮಲ್ಪರೆ ಸಾಧ್ಯ ನಮ್ಮ ತುಳು ರಂಗಭೂಮಿ ಆತಿ ಅಂಕಲು ಪನ್ನೊಡ್ಡಿ ಬ್ಲಡ್ ಪಾತೆರೇಜಿ ರಾಷ್ಟ್ರ ಎಂಡಿಂಗ್ ಅಂತೂ ರಾಷ್ಟ್ರ ಬಗ್ಗೆ ಧರ್ಮ ಜಾಗೃತಿ ಬಗ್ಗೆ ಕಾನ್ಸೆಪ್ಟ್ ಉಂಡತೆ ಪುಣ್ಯಭೂಮಿ ಭಾರತ ಗ್ರೇಟ್ ಮಾತೆಲ್ಲ ಪನ್ಪುಂಡು ಇಂಚಿನ ಡ್ರಾಮಾ ಬೈದಿಜಿ ಬಾರಂಜಿ ಒಂಜಿ ಎರಡು ಸಾಂಗ್ ಉಂಡು ಫಿಲ್ಮ್ ಉಡ್ತಿಲ್ಲ ಕನ್ನಡ ವೆರಿ ನೈಸ್ ಎಡ್ಡೆ ಒಂಜಿ ಪ್ರಯತ್ನ ಮಲ್ದೇರು ಬಂಗವೈದೇರು ಕೊಡೆಲ್ಬೈಲ್ ಮಸ್ತ್ ಬಂಗವೈದೇರು ಏನಾರ್ದಂತೂ ಈ ಇಂಚಿನ ಡಬ್ಬಿಂಗ್ ಮಂತ್ ನಾಟಕ ಮಲ್ಪರೆ ಸಾಧ್ಯನೇ ಜಿನ್ನು ಅಚೀವ್ಮೆಂಟ್ ಬಂಡ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ರ ಮಲ್ಲ ಸಾಧನೆ ದುಂಬಲ ಪಂತೆ ಶಿವದೂತೆ ಗುಳಿಗೆಡು 1000 ಒಂದು ಅವೇ 500 ಚಿಲ್ಲರ ಆತಂದು ಒಂದು ಖಂಡಿತ 1000 ಆಪುನು ಒಂದು ನ್ಯಾಷನಲ್ ಅವಾರ್ಡ್ ಗ್ಯಾರಂಟಿ ಇದಕ್ಕೆ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ನಮ್ಮ ಈ ಬೊಂಬಾಟ್ ಸಿನಿಮಾ ಚಾನಲ್ ನಿಗುಲು ನೆಡ್ದುಂಬು ಸಿನಿಮಾದ ರಿವ್ಯೂಸ್ ಅಂಚನೆ ಬಿಹೈಂಡ್ ದ ಸೀನ್ ಮಸ್ತ್ ವಿಡಿಯೋ ತೂತಾರೆ ಅಂಡ್ ಫಾರ್ ದಿ ಫಸ್ಟ್ ಟೈಮ್ ತುಳು ಡ್ರಾಮಾ ಒಂಜೆತ್ತ ಫಸ್ಟ್ ಶೋನ್ ಎಂಗುಲು ಕವರ್ ಮನ್ಪೆರ ಬೈದ ಯಾನಿತ್ತೆಲ್ಲ ಕುಡ್ಲದ ಟೌನ್ ಹಾಲ್ಡ್ ತುಳುನಾಡದ ರಂಗಭೂಮಿ ತುಯಿನಂಚಿನ ಪುಗಾರ್ತೆದ ನಿರ್ದೇಶಕೆ ಬರಹಗಾರೆ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಅರ್ನ ನಿರ್ದೇಶನಂಚನೆ ಬರಹೂಪುನಂಚಿನ ಮೈತಿದಿ ಡ್ರಾಮಾದ ಫಸ್ಟ್ ಶೋ ಕೆಂಕುಲು ಬೈದ ನನ್ನ ಒಂತೆ ಪೊರ್ತುಡು ಈ ಶೋನು ಕುಡ್ಲದ ಟೌನ್ ಹಾಲ್ಡ್ ಪ್ರದರ್ಶನ ಮನ್ಪೆರುಲ್ಲೇರು ತುಳು ನಾಟಕರಂಗ ಚಿತ್ರರಂಗ ಅಂಚನೆ ಮಸ್ತ್ ಗಣ್ಯರು ಈ ಕಾರ್ಯಕ್ರಮಕ್ಕೆ ಬರೆಯರುಲ್ಲೇರು ಇನ್ನಿತ್ತೆ ನಮ್ಮ ವಿಡಿಯೋಡು ಡ್ರಾಮಾದ ಬಿಹೈಂಡ್ ದ ಸೀನ್ಲ ತೋಪ ಇರೋಲ್ಲ ಏರ್ಪುರ ಆರ್ಟಿಸ್ಟ್ನ ಕೊಲ್ಲೇರು ಐದು ಬೊಕ್ಕ ಅಕುಲಿ ಏತಿ ಫಸ್ಟ್ ಶೋಕು ಎಕ್ಸೈಟೆಡ್ ಆದುಲ್ಲೇರು ಆ ವಿಚಾರ ನಿಕ್ಲೆ ತೊರಿಪವರಲ್ಲ ಲೇಟ್ ಮನ್ಪುನ ಬರ್ಚಿ ಬಲೆ ಉಲಾಯಿ ಪೋಯಿ ಅಕಲ್ಡ ಪಾತಿರ್ಪೋಗ ಅಂಚೆನೆ ನಿಕ್ಲೆ ಮಾತೆರೆಗಳ ಗೊತ್ತಿತ್ತಿಲ್ಲ ಕನೆ ವಿಜಯಣ್ಣನ ನೆಡ್ದು ತುಂಬುದ ನಾಟಕ ಶಿವದೂತೆ ಗುಳಿಗೆದಲ್ಲ ಫಸ್ಟ್ ಶೋ ಒಂದುವೇ ಟೌನ್ ಹಾಲ್ಡ್ ಆತೀನಿ ಆ ನಾಟಕ ಐದು ಬೊಕ್ಕ ಏತು ಮಲ್ಲ ದಾಖಲೆ ಬರೆಂಡು ಎಂಚೆಂಚಿನ ಇತಿಹಾಸಲೇನು ಸೃಷ್ಟಿ ಮಂತನ ಪನ್ಪುನೇನು ನಾನು ಪನೋಡು ಬಂದಿಜ್ಜಿ ನಿಕ್ಲೆ ಮಾತೆರೆಗಳ ಗೊತ್ತುಂಡು ಸೊ ಬಲೆ ಪೋಯಿ ಗ್ರೀನ್ ರೂಮ್ ಕಲಾವಿದರು ಅಲ್ಪೊಂದು ಎಲ್ಲಿಯ ಪೂಜೆ ಲಾಯರುಂಡು ಪೂಜೆ ಐ ನಡೆದ ಬೊಕ್ಕ ಕಲಾವಿದರಡಲೆ ಅನ್ ಪಾತಿರ್ಪವ ಬಲೆ ದೇವದೇವರೇ ನಾಗದೇವರೇ ನಮಸ್ಕಾರ ಮತ್ತೊಂದು ಮುಂದೆ ಬಂದಿನ ಈ ನಾಟಕದ ದಿವ್ಯ ಸನ್ನಿಧಿಯಲ್ಲಿ ಕಲಾಸಂಗಮದ ಕಲಾವಿದರ ನಟಂದದ ಕಂಡ ಶ್ರೀ ವಿಜಯ್ ಕುಮಾರ್ ಕodialbail ಬರೆದ ನಿರ್ದೇಶನ ಮಂಚಿನ ಹೊಸ ನಾಟಕ ಮೈಥಿದಿ ಈ ರಂಗ ಪರಿಚಯ ಮಿತಿ ಇನ್ನಿತ ಪ್ರದರ್ಶನಕ್ಕೆ ವಿಚಾರ ಕೊಟ್ಟರು ನಾಟಕಗಳು ನಟನ ಮತ್ತು ಕಲಾವಿದರಿಗೆ ಕಲಾಮಾತೆ ಸರಸ್ವತಿ ಒಲಿದು ಬಂದದ್ದು ಅಂಚಿನ ಎತ್ತಿರೋಡು ಸಹಾಯ ಕೊರಬೇನ ತಾಂತ್ರಿಕ ವರ್ಗದ ಕೈಗೆ ತಾಂತ್ರಿಕತೆ ಮೇಲೆ ತಾಕತ್ತನ್ನು ಕೊರದು ನಾಟಕವನ್ನು ಗೇಲದ ಕೂಡಿ ಎತ್ತರದ ಪುಗಾರ್ತಾರೆ ರೆಕಾರ್ಡು ಅಂಚಿನ ಕಲಾಸಂಗಮದ ಕೀರ್ತಿ ಬೆಳಗೋಡು ಪಡೆದು ಈ ದಿವ್ಯ ಸನ್ನಿಧಿಯಿಂದ ಭಕ್ತಿಯ ಕೈ ಮುಂದೆ ನಾಟಕ ಎಷ್ಟಿದೆ ನಮ್ಮ ಗ್ರೀನ್ ರೂಮ್ ಉಡಲ್ಲ ಡ್ರಾಮಾದ ಕಲಾವಿದರು ಎರಡ ಪಾತಿರ್ಪೋಗ ಅಣ್ಣ ನಮಸ್ಕಾರ ನಮಸ್ತೆ ಇರ್ನ ಬುಧರು ಚಂದ್ರಶೇಖರ್ ಸಿದ್ದಕಟ್ಟೆ ಮೈತಿದಿ ನಾಟಕಡ್ ಇರ್ನ ರೋಲ್ ದ ಬುಧರ್ ಎಂಚಿನ ಸಿದ್ದು ಮಂಡದ ಕಾಮಿಡಿ ರೋಲ್ ಅಂತ ಎಡ್ಡೆ ಕಾಮಿಡಿ ರೋಲ್ ಇನಿ ಫಸ್ಟ್ ಶೋ ಟೌನ್ ಹಾಲ್ಡ್ ಒಂದುಂಡು ಈ ಏತ್ ಎಕ್ಸೈಟೆಡ್ ಆದುಲ್ಲ ಇಚ್ಚಪ್ಪ ಎಂಕ್ಲು ಮಸ್ತ್ ಎಂಜಾಯ್ಮೆಂಟ್ ಇಡಲ್ಲ ದಾಲ ಒಂಜಿ ಎಂದು ಇಚ್ಚಂದೆ 15 ದಾಲ ಇಜ್ಜಿ ದಾದ ಪಂಡ ಇದು ಹೊರತು 14 ಶೋ ಆತಂಡು ಇಂದು 15 ಶೋ ಮಸ್ತ್ ಖುಷಿ ಇಟ್ಟಲ್ಲ ಎಂಚ ದಿಕ್ಕದನು ಪೋಯಿನಲ್ ಪೂರ ರೆಸ್ಪಾನ್ಸ್ ಎಡ್ಡೆ ರೆಸ್ಪಾನ್ಸ್ ಸರ್ ಬಾಂಬೆ ಡಿಂಗ್ಲಿ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಅಂಚ ಊರುಡು ಉಡುಪಿಡಿ ಪೂರ ಅಂಡು ಮಸ್ತ್ ರೆಸ್ಪಾನ್ಸ್ ಇತ್ತಂಡೆ ಎಡ್ಡೆ ರೆಸ್ಪಾನ್ಸ್ ಎಡ್ಡೆ ಓಡ ಥ್ಯಾಂಕ್ ಯು ವೆಲ್ಕಮ್ ಸರ್ ಬಲೆ ನಮಸ್ಕಾರ
ಈ ನಾಟಕ ದಾದ ರೋಲ್ ಮಂತ್ರಲ್ಲ ರೋಲ್ದ ಪುದರ್ ಮಾತ್ರ ಬನ್ನಿ ಎನ್ನ ರೋಲ್ದ ಪುದರ್ ವೆಂಕಟೇಶ್ ಬಂದು ಬಡ್ಡಿ ವೆಂಕಟೇಶ್ ಬಂದು ಆ ಒಂಜಿ ರೋಲ್ ನಾನು ಅಂತಂದಲ್ಲ ಇನ್ನಿಂತ ಫಸ್ಟ್ ಶೋ ಟೌನ್ ಹಾಲ್ಡ್ ಕಲಾವಿದರೆ ಒಂಜಿ ನಾಟಕ ಆಪಿನಿ ಬಂದಾಗ ಒಂಜಿ ಇಲ್ಲಲ್ಲಿ ಆ್ಯಕ್ಟ್ ಮಂತಿಲ್ಲಕ ಬಂದ್ಪುನ ಫೀಲ್ ಒಪ್ಪುನು ಇರು ಏತ್ ಎಕ್ಸೈಟೆಡ್ ಆದುಲ್ಲಾರ ಪೋಟಿಗೆ ಎಲ್ಲಾರ ನರ್ವಸ್ ಇಲ್ಲಾರ ಅತ್ತು ಎಂಜಾಯ್ ಹೆಜ್ಜಿ ಹ್ಯಾಪಿ ಅದು ಮಲ್ತೊಂದ್ಲ ಒಂಜಿ ಎಡ್ಡ ಮೂಡ್ ಮಲ್ತೊಂದ್ಲ ಇನ್ನು ಪಂಡ ಪೂರೆಲ್ಲ ಉಳ್ಳೇರು ಎಂಗ್ಲ ನಾಟಕದ ಪೂರೆಲ್ಲ ಉಳ್ಳೇರು ಅಂತ ಅದು ಬಾರಿ ಖುಷಿ ಇಟ್ಟು ಮಲ್ತೊಂದಿಲ್ಲ. ನಮಸ್ಕಾರ ಇರ್ನ ಪುದರ್ ಬನ್ಲೆ ರಜಿತ್ ಕದ್ರಿ ಬಂದು ಇತ್ತ ಮೈತಿದಿ ಡ್ರಾಮಾಡ್ ಇರ್ನ ರೋಲ್ದ ಪುದರ್ ಎಂಚಿನೆ ಮೈತಿದ್ದ ಯಾನೊಂಜಿ ರಂಜು ಪನ್ಪಿನ ಕ್ಯಾರೆಕ್ಟರ್ ಮಲ್ತೊಂದಿಲ್ಲ. ಇತ್ತ ಶಿವದೂತ ಗುಳಿಗೆ ನಾಟಕ ಆತ್ಮಲ್ಲ ಹಿಟ್ಟಾಂಡು ಜನಕ್ಲೆಗೆ ಒಂಜಿ ಕ್ಯೂರಿಯಾಸಿಟಿ ಇಪ್ಪುಂಡು ಎಂಚ ಬರು ಕ್ಯಾರೆಕ್ಟರ್ಸ್ಲು ಎಂಚೆಂಚ ಉಪ್ಪು ಆಪಂಡದು ಕಲಾವಿದೆ ಫಸ್ಟ್ ಶೋ ಆವೊಂದುಂಡು ಏತ್ ಎಕ್ಸೈಟೆಡ್ ಆದುಲ್ಲಾರ ನರ್ವಸ್ ಆದುಲ್ಲಾರ ಎಂಚ ನರ್ವಸ್ ಪಂಡ ದಾಲೇಜ್ ದಯಪಂಡ ವಿಜಯ್ ಅಣ್ಣನ ಒಂಜಿ ಡೈರೆಕ್ಷನ್ ಅಂಚ ಟ್ರೈನಿಂಗ್ ಅಂಚ ಒಪ್ಪುಂಡು ದಯಪಂಡ ಒಂಜಿ ನರ್ವಸ್ನ ಹೊರನೆ ಬುಡ್ಪಾವೇರ ಚಳಿ ಬುಡ್ಪಾಯಿಲಾಕ ಸೊ ಎಂಕುಲು ಪೂರ ಮಸ್ತ್ ಎಕ್ಸೈಟ್ ಆದುಲ್ಲ ದಯಪಂಡ ಕುಡ್ಲದ ಜನಕ್ಲ ರಿಯಾಕ್ಷನ್ ಎಂಚ ಒಪ್ಪುಂಡು ತೂಪಿನ ಒಂಜಿ ಇಂಟ್ರೆಸ್ಟ್ ಉಲ್ಲ ಎಂಚ ರೆಸ್ಪಾನ್ಸ್ ಮನ್ಪೇರು ಪನ್ಪಿನ ಓಪುಂಡು ಎಡ್ಡ ರೆಸ್ಪಾನ್ಸ್ ಬರ್ಪುಂಡು ಪನ್ಪಿನ. ರೂಪಕ ನಮಸ್ಕಾರ. ನಮಸ್ಕಾರ. ರೂಪಕ ಮೈತಿದಿ ನಾಟಕಡ್ ಇರ್ನ ಡ್ರಾಮಾದ ಪುದರ್ ಇರ್ನ ಎಂಚಿನ ಕ್ಯಾರೆಕ್ಟರ್ದ ಪುದರ್ ಉಷಾ ಬಂದರು ಇದು ನಾಟಕ ಊರಲ್ಲ ಮಂದರೆ ಸಿನಿಮಾ ಮಂದರ್ ಪೂರ ಮಂದರ್ ಫಸ್ಟ್ ಏನಿತ್ತ ಶೋ ಏತ್ ಎಕ್ಸೈಟೆಡ್ ಆದುಲ್ಲ ಮಸ್ತ್ ಎಕ್ಸೈಟ್ ಆಪಿನಿರ್ದು ಜಾಸ್ತಿ ಆಡ ಹೈ ಪೋಡಿಗೆ ಒಂದುಂಟು ಪಂಡ ಫಸ್ಟ್ ಟೈಮ್ మేము ಪ್ಲೇ ಮಲ್ತೊಂದು ಲಿಪ್ಸಿಂಗ್ ಮಲ್ಪುನ ಮಸ್ತ್ ಪಂಡ ಮಸ್ತ್ ಪೋಡಿಗೆ ಒಂದು 24 years ಗೇಪಲ್ಲಿ ಈತ್ ಪೋಡಿಗೆ ಆಯ್ತು ಜಿ ಡ್ರಾಮಾ ಪ್ಲೇ ಮಲ್ಪುನ ಆಯ್ತು ಡೈಲಾಗ್ ಇತ್ರ ಒಂದಂಟು ಅಕ್ಕರೆಗೆ ಹಾಕೊಂಡು ಸೊ ಸಿಂಕ್ ಮಲ್ಪುನ ಮಸ್ತ್ ಒಂಜಿ ಚೂರು ಪಂಡಲ್ಲ ಅಲ್ಪ ಪೋದು ಹಾಕೊಂಡು ಅಂಚೆ ಅದು ಭಯಂಕರ ಕಾನ್ಸಂಟ್ರೇಷನ್ ದೀದು ಭಯಂಕರ ಪೋಡಿಗೆಡ್ ಮಲ್ತೊಂದಿಲ್ಲ ತತ್ತನ ಮಿನಿ ವಿಜಯ್ ತಮಿಳ್ಬಿಟ್ಟು ಬಿಟ್ಪಾಡು ಅಕ್ಕ ಫಸ್ಟ್ ಶೋ ಒಂದುಂಡು ಎಡ್ಡೆ ಅವಾರ್ಡ್ ಆಲ್ ದಿ ಬೆಸ್ಟ್ ಮಸ್ತ್ ಖುಷಿ ನೀರು ಬರ್ತೀನಿಗಿಲ್ಲ ಮಸ್ತ್ ಥ್ಯಾಂಕ್ಸ್ ಬರ್ತೀನಿಗಿಲ್ಲ ಥ್ಯಾಂಕ್ ಯು. ಸ್ವರಾಜ್ ಗುರು ನಮಸ್ಕಾರ. ಮೈತಿದಿ ಫಸ್ಟ್ ಶೋ ಕುಡ್ಲಡ ಒಂದುಂಟು ಟೌನ್ ಹಾಲ್ ಏತ್ ಎಕ್ಸೈಟೆಡ್ ಆದುಲ್ಲ ಒಟ್ರಾಸ್ ಎಕ್ಸೈಟೆಡ್ ಆದುಲ್ಲ ಅಫ್ಕೋರ್ಸ್ ಶೋಸ್ ಮಂತದ ಬಟ್ ಕುಡ್ಲದ ಆಡಿಯನ್ಸ್ಗೆ ಈ ಡ್ರಾಮಾ ಎಂಚ ರೀಚ್ ಆಪುಂಡು ಪನ್ಪೆನಿಗ್ಲಿ ಗೊತ್ತುಜಿ ಫಸ್ಟ್ ಟೈಮ್ ಒಂಜಿ ಹೊಸ ಟ್ರೈ ಪಂಡ ನಾಟಕ ರಂಗಡೆ ಒಂಜಿ ವಿಭಿನ್ನವೈನ ಒಂಜಿ ಸಿನಿಮಾ ಮಾತೆರ್ಲ ಪನ್ಪೆ ನಮ್ಮ ಕೆಲವು ಸಿನಿಮಾ ಅಂತದ್ದು ಸಿನಿಮಾ ನಾಟಕದಲ್ಲ ಕೊಂಡಿಗೆ ಅಂತ ಅಂಡ್ ಫಸ್ಟ್ ಟೈಮ್ ನಾಟಕ ತುಗಿನಕುಲು ಪೂರ ಎಲ್ಲ ಬಾಂಬೆಡ್ ಪೂರ ಸಿನಿಮಾಲ ಕೊಂಡು ಪಂತೇರೆ ಬಟ್ ಮಲ್ಲ ರಿವ್ಯೂ ತಿಕ್ಕುನು ಕುಡ್ಲದ ಇನಿತ ಈ ಶೋಟ್ ಪ್ಯಾಕ್ ಆತನು ಆಲ್ರೆಡಿ ಅಂಚೆ ಗಡಿಗಿಡಿ ಪೋನ ಗೊಂತ ಅಡಿಗಡಿ ಜಿಗಿ ಯಾವುದುಂಡು ಸೊ ಈತ ಸಮಯ ನಾನು ಈತ್ ಮುಟ್ಟಕ್ಕೆ ಅಂದಿನಿಕುಲು ನನಗೆಲ್ಲ ಒಂಜಿ ನಾನು ದಿರ್ಪೋನಂದು ಗೊತ್ತು ಫಸ್ಟ್ ಆಫ್ ಆಲ್ ಈ ಡ್ರಾಮಾ ನಿಕ್ಲಿಗೆ ಇಷ್ಟ ಆಗೋದು ನಮ್ಮ ಇಂಚಿನ ಇಷ್ಟ ಅಂದರೆ ನನ್ನ ರಂಗಭೂಮಿಲ್ ಬೇತೆ ಬೇತೆ ಡ್ರಾಮಾ ಬರೋ ಚಾನ್ಸಸ್ ಉಂಡು ಖಾಲಿ ಕಾಮಿಡಿಗೆ ಸೀಮಿತವಾದ ಸ್ಟೋರಿ ಬೇಸ್ಡ್ ಡ್ರಾಮಾಲ ನನ್ನ ಮಸ್ತ್ ದುಂಬುದಲಕ ಬರೋ ಚಾನ್ಸಸ್ ಉಂಡು ಸೊ ಎಂಚ ಉಂಡು ಅವನ್ ತೂದು ಬಕ್ಕರಿವಿ ಎನ್ನ ಪುದರ್ ರಿತೇಶ್ ಹೇಳಿಂಜೆ ಬಂದು ಮೈತಿ ನಾಟಕ ನಾನು ಒಂಜಿ ಕೋಚ್ನ ರೋಲ್ ಮಲ್ತೊಂದಿಲ್ಲ ಕೋಚ್ನ ರೋಲ್ ಮಲ್ತೊಂದಿಲ್ಲ ಪಂಡ ಕ್ರಿಕೆಟ್ದ ಬಗ್ಗೆ ಒಂಚೂರು ಪೋಪಿನ ಹಿಡ್ದವ್ರ ಕೋಚಿನ ಒಂಜಿ ಪಾರ್ಟ್ ಮಲ್ತೊಂದಿಲ್ಲ ಟೌನ್ ಹಾಲ್ಡ್ ನಾಟಕ ಮನ್ಪುನಿ ಬಂದಂಡ ಕಲಾವಿದರಿಗೆ ಒಂಜಿ ಫೀಲ್ ಉಪ್ಪುಂಡು ಒಂಜಿ ದೇವಸ್ಥಾನ ಅಥವಾ ಎನ್ನ ಇಲ್ಲಲ್ಲಿ ಮನ್ಪೆ ಪನ್ಪುನಂಚಿನ ಇನಿ ಉಲಾಯ್ದ ಫೀಲ್ ಎಂಚುಂಡಿ ಪಣ ದಾದ ನಿಜವಾದ ಪನ್ನೋಡ 15 ಶೋ ಆಂಡ್ ಪಣ ಬಾಂಬೆಡ್ ಬೊಕ್ಕ ಒಂಜಿ ಉಡುಪಿಡಿ ಪುರ ಬಟ್ ಮುಲ್ಪ ಒಂಜಿ ಮಲ್ಪುರ ಒಂಜಿ ಸ್ಪೆಷಲ್ ದೇಗ ಬಂದಾಗ ಒಂಜಿ ನಮೂನೆ ಕರೆಕ್ಟ್ ಪೋಡಿಗೆ ಪಣ ಆಡಿಯನ್ಸ್ ಪಣ ಕುಡ್ಲಾಡ್ ಫಸ್ಟ್ ಟೈಮ್ ಮಲ್ತೊಂದಿಲ್ಲ ಮಸ್ತ್ ಪಣ ಪೂರ ಕಲಾತ ಟೀಮ್ ದಾಖಲೆ ಪೂರ ಬೈದಿನ ಇದ್ದವರ ದಾದ ಉಲತ್ತೊಲ ಪೋಡಿಗೆ ಬೊಕ್ಕ ಒಂಜಿ ಕುಶಿಲ ಒಂದು ದೇಪಣ ಟೌನ್ ಹಾಲ್ಡ್ ಹೋಗಿ ನಮ್ಮ ಶೋ ಮಲ್ಪೋದಲೆ ಆ ಶೋ ಒಂಜಿ ನನ್ನ 4 ಜನ ಬಾಯ್ಡು ಬೋದು ಬುಗಾರ್ತಾರೆ ಪಡೆದು ನನ್ನ ಮಸ್ತ್ ಶೋ ಬುಕ್ ಆಪಿನ ಒಂಜಿ ಇನ್ನೊಂದು ಪೇರು ಧೈರ್ಯಡುಲ್ಲ. ಮೈತಿದಿ ನಾಟಕದ ಸೂತ್ರಧಾರೆ ವಿಜಯಣ್ಣೆ ನಮ್ಮೊಟ್ಟಿಗೆ ವಿಜಯಣ್ಣ ಸುರುಕಾದ್ ನಮಸ್ತೆ. ನಮಸ್ತೆ ಆರಾಮ್ ಫೈನ್. ಇನಿ ನಮ್ಮ ಮೈತಿದಿ ನಾಟಕದ ಫಸ್ಟ್ ಶೋ ಮತ್ತೆ ನಮ್ಮ ಸಿನಿಮಾದ ಏಪಲ ವಿಡಿಯೋ ಮನ್ಪನಾಗ ನಮ್ಮ ಕೇನರ್ ಉಂಟು ಫಸ್ಟ್ ಡೇ ಫಸ್ಟ್ ಶೋ ಉಂಡು ರೈಟರ್ ಉಲೈಡ್ ನರ್ವಸ್ ಉಂಡ ಅಂದು ಇನಿ ಅವೇ ಕ್ವಶನ್ಗೆ ಏನಂದ್ರಲ್ಲ ಇರ್ನ ಉಲ ಎಂಚ ಉಂಡು 14 ಶೋಸ್ ಆತನೊಂದು ಮಹಾರಾಷ್ಟ್ರ ಬರೋಡ ಇಂಚ ಪೂರ ಬೇತೆ ಬೇತೆ ಕಟ್ಟ ಪೂನಾಡು ಪೂರ ಆತಂಡು ಬಟ್ ಮ್ಯಾಂಗ್ಳೂರ್ದ ಇನಿ ಒಂಜಿ ಫೈನಲ್ ಜಡ್ಜ್ಮೆಂಟ್ ಮ್ಯಾಂಗ್ಳೂರ್ ಆಡಿಯನ್ಸ್ ಮ್ಯಾಂಗ್ಳೂರ್ ಮೀಡಿಯಾ ಮ್ಯಾಂಗ್ಳೂರ್ದ ರಂಗಭೂಮಿ ಅಕ್ಲಿಗೆ ಒಂಜಿ ಅಕ್ಕಲ್ನ ಒಂಜಿ ಐಕ್ ಒಟ್ಟು ತಿಕ್ಕಣಂದ 14 ಶೋಸ್ ಎಡ್ಡೆ ರಿಸಲ್ಟ್ ಇನಿತ ಒಂಜಿ ಫೈನಲ್ ರಿಸಲ್ಟ್ ಇನಿತ ಇತ್ತಿರ್ನ ಲಾಸ್ಟ್ ಅಟೆಂಪ್ಟ್ ಶಿವದೂತೆಗಳಿಗೆ ಒಂಜಿ ವರ್ಲ್ಡ್ ರೆಕಾರ್ಡ್ ಬಂದೆ ಬಂದ್ಲಿ ತುಳುತ ಒಂಜಿ ರಂಗಭೂಮಿದ ಇತಿಹಾಸಡ್ ದಾಖಲೆ ಬರೇನಂಚಿನ ನಾಟಕ ಓಲ್ ಪ್ರೋಗ್ರಾಮ್ ಆಂಡ್ರಲ್ಲ 10,000 ಜನ ಆ ಒಂಜಿ ನಾಟಕ ತುಯಿನಕ್ಲೆಗ್ ನೆಕ್ಸ್ಟ್ ಒಂದು ಬನ್ನಕ ಅವಿತ ಮೈತಿದ್ದಿ ಆ ಎಕ್ಸ್ಪೆಕ್ಟೇಷನ್ಗೆ ತಕ್ಕ ಇರ್ನ ರೈಟಿಂಗ್ ಎಂಚ ಉಂಡವು ದದವಂಡ ಪೌರಾಣಿಕ ನಾಟಕಗಳ ನಿಕ್ಕಲ ಒಂಜಿ ವ್ಯತ್ಯಾಸ ಉಂಡವು ಪ್ಯಾಟರ್ನ್ ಬೇತೆ ಒಂದು ಸಾಮಾಜಿಕ ನಾಟಕ ಬಟ್ ಸಾಮಾಜಿಕ ನಾಟಕ ಫುಲ್ ಎಂಕಲ ಮತ್ತೆ ಒಂದು 32 ವರ್ಷ ಇಂಚ ಕಾಮಿಡಿಡೇ ಪೋನುಂಡು ಬಟ್ ಒಂದೊಂದು ಡಿಫ್ರೆಂಟ್ ಪ್ಯಾಟರ್ನ್ ಒಂದೇನು ಒಂಜಿ ಸ್ವೀಕಾರ ಮಲ್ತಿರಂದ ಬೇತೆ ಬೇತೆ ದಿಕ್ಕಿಗೆ ಪೋಪನ ಒಂಜಿ ಧೈರ್ಯ ತಿಕ್ಕೊಂಡು ಬೇತೆ ಬೇತೆ ಸ್ಟೈಲ್ದ ಡ್ರಾಮಾ ಮಲ್ಪರೆ ಒಂಜಿ ಧೈರ್ಯ ತಿಕ್ಕೊಂಡು ಒಂದೇಟು ಒಂಜಿ ಪಾಸ್ ಮಲ್ತಿರಡ ಬೊಕ್ಕ ಏನು
ಅಂಚಿನ ಯೋಜನೆಗಳು ಪೂರ ಉಂಟು ಪೂರ. ಶಿವದೂತೆ ಗುಳಿಗೆ ನಾಟಕ ತೂಯಿನಕ್ಲೆಗ್ ಒಂಜಾತು ಬದಲಾವಣೆಲಿತ್ತು ತುಳು ರಂಗಭೂಮಿಡ್ ಒಂಜಿ ವಾಯ್ಸ್ ರೆಕಾರ್ಡಿಂಗ್ ಬರ್ಪುನ ಅಂಚಿನ ಆವಡ್ ಅತನ ಐತ ಒಂಜಿ ಶೈಲಿ ಬೇತೆನೆ ಇತ್ತು. ಈ ನಾಟಕಡ್ ದಾದ ಡಿಫ್ರೆಂಟ್ ದಾದನ ಕನ್ನೋದರ ಬಂದು ನೆಟ್ಟಲ ಫಸ್ಟ್ ಟೈಮ್ ಯಾನು ಸಾಮಾಜಿಕ ನಾಟಕಡ್ ವಾಯ್ಸ್ ರೆಕಾರ್ಡ್ ಮಾಡ್ತೊಂಡಲ್ಲ. ಬಟ್ ಒಂದು ಪ್ಯಾಟರ್ನ್ ಚೇಂಜ್ ಉಂಡು ನಾವು ಸಾಮಾಜಿಕ ನಾಟಕದ ಸಾಧಾರಣವಾದ ನಾಟಕ ಅರಮಾನಗರ ಮೈಕ್ದ ಕೈತಲ್ ಬತ್ತ ಕಲಾವಿದೆ ಪಾತ್ರ ನಂಚಿನ ಅನಿವಾರ್ಯತೆ ಉಂಟು. ಬಟ್ ಮೂಲ ಮೈಕ್ದ ಕೈತಲ್ ಪಾತ್ರ ಉಂದು ಕಿಚನ್ಡ್ ಪಾತಿರೋಲಿ, ಬೆಡ್ರೂಮ್ಡ್ ಪಾತಿರೋಲಿ, ವಾಶ್ ಬಿಸಿಂದಲ್ಪ ಪಾತಿರೋಲಿ, ಡೈನಿಂಗ್ ಟೇಬಲ್ಡ್ ಪಾತಿರೋಲಿ ಇಂಚ ಪಾತ್ರಗಳಿಗೆ ಸ್ವಾತಂತ್ರ್ಯ ಉಂಟು ಫುಲ್ ತಿರುಗುನ. ಅಂಚೆ ಅದೊಂದು ತೂನಾಗ ಒಂಜಿ ಸಿನಿಮಾ ತೂಯಿಲಕ್ಕೆ ಹಾಕೊಂಡು ನಾಟಕದಲ್ಲೇ ಕಾಪುಜಿ ಅಂಚಿನ ಒಂಜಿ ವಿಭಿನ್ನ ಅನುಭವ. ಅಂಚನೆ ಸಾಂಗ್ಲ ಸಾಧಾರಣವಾದ ಎಂಕ್ಲಿಗಿತ್ತ ಒಂಜಿ 14 ಶೋಸ್ ಆಯ್ನಲ್ಪ ಎಂಡಿಗೆ ಬತ್ತು ಜನಕ್ಕಲು ಪಂಪಿನ ಪ್ರತಿಕ್ರಿಯೆ ಎಂಜಿನ ಮಂಡ ಎಂಕುಲು ನಾಟಕತ್ತು ಸಿನಿಮಾ ತೂಯಿನಿ ಒಂದು ಅವು ಖುಷಿ ಆಪುಂಡು. ನಾಟಕನ ಒಂಜಿ ಸಿನಿಮಾ ಅಂತ ಪಂಡಿರತ್ತ ಅವು ಎಂಕ್ಲಿಗೆ ಒಂಜಿ ಎಂಕುಲು ಮಲ್ತಿನ ಕೆಲಸ ಎತ್ತದಿನ ಮಂಡ್ಪನ ಒಂಜಿ ತೃಪ್ತಿ ಉಂಟು. ಆಯ್ತು ಇತ್ತ ಇರ್ನ ಒಂಜಿ ಪೋಸ್ಟರ್ ಬರ್ದಿತ್ತಾರೆ ಮೈತಿದಿ ನಾಟಕದ ಐಟ್ ಮ್ಯೂಸಿಕ್ ಬೈ ಮಣಿಕಾಂತ್ ಕದ್ರಿ ಬಂಡದುಂಡು. ಮಣಿಕಾಂತ್ ಕದ್ರಿ ನಾಟಕಕ್ಕೆ ಮ್ಯೂಸಿಕ್ ಮಂದಿನ ಯಾನು ಓಲ್ಲಗೆ ಎಂದುಜಿ ಆತು ಮಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ನಾಟಕ ಕನಪಿನ ಆಲೋಚನೆ ದಾಯಕ ಒಂಜಿ ಎಂಕಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಒಂಜಿ ಆಸೆ ಇತ್ತಂಡು. ಯಾನು 32 ವರ್ಷ ನಿಂಚ ಮಲ್ತೊಂದುಲ್ಲ ಒಂಜಿ ಮ್ಯೂಸಿಕ್ ಚೇಂಜ್ ಬೋರ್ಡ್ ನಮಗೆ ಫಿಲ್ಮ್ ಟೈಪ್ ಬೋರ್ಡು 2 ಸಾಂಗ್ ಆರು ಮಲ್ಪಾಡು ಒಂಜಿ ಸಾಂಗ್ ಯಾನ್ ಮಲ್ಪ ಅಂತ ಮಾಡಿದ್ರು. ಅಂಚ ಮೂಜಿ ಸಾಂಗನು AK ವಿಜಯರ್ ಒಂಜಿ ಸಾಂಗ್ 2 ಸಾಂಗ್ ಮಣಿಕಾಂತ್ ಕದ್ರಿ ಡ್ಯುಯೆಟ್ ಸಾಂಗ್ ಮಲ್ದಿರು. ಒವೇ ಫಿಲ್ಮ್ದ ಲೆವೆಲ್ಗೆ ಕಮ್ಮಿಜಿ ಆ ಲೆವೆಲ್ಡ್ ಆರು ಅವೇನು ಕಂಪೋಸ್ ಮಲ್ತು ಕೊಡ್ತಾರೆ. ಆ ಸಾಂಗ್ಗೆ ಹೈಲೈಟ್ ಡ್ರಾಮಾದ ಮೂಜಿ ಸಾಂಗ್ಲ ಇದು ಫಸ್ಟ್ ಶೋತ ಬಿಸಿ ಟುಲ್ಲರ್. ಸೊ ಒಂಜಿ ಲಾಸ್ಟ್ ಕ್ವಶನ್ ಏನಕ್ಕೆ ಏನು ಇರ್ನ ನಮ್ಮ ಶಿವದೂತ ಗುಳಿಗೆ ನಾಟಕ ತೋಯಿನಂಚಿನ ಆ ಪ್ರತಿ ಕಲಾವಿದರನ್ನ ಆ್ಯಕ್ಟಿಂಗ್ ಎಲ್ಲ ಜನಕ್ಕಲು ಮೆಚ್ಚಿದಿತ್ತೀರಿ. ಶಿವದೂತ ಗುಳಿಗೆದ ಸಂಪೂರ್ಣ ಟೀಮ್ ಈ ನಾಟಕ ಉಂಡ ಹತ್ತಿನೆಟ್ಟು ಕಲಾವಿದರು ಬದಲ ಆ ಪೂರ 14 ಕಲಾವಿದರು ಜೊತೆಗೆ ಮೂಜಿ ಕಲಾವಿದರು ಆ್ಯಡ್ ಆಗ್ತಾರೆ. ಸೀನಿಯರ್ ಮೋಸ್ಟ್ ಕಲಾವಿದರು ನಮ್ಮ ಕಲಾಸಂಗಮ ಇತ್ತಿನ ಕೊಲೆ ರೂಪವರ್ ಕಡಿ ಚಂದ್ರಶೇಖರ್ ಸಿದ್ದಕಟ್ಟೆ ಅಂಚನೆ ಒಂಜಿ ಹೊಸ ಕಲಾವಿದೆ ಜಾಯ್ನ್ ಆಗ್ತಾರೆ. ಶಿವದೂತ ಗುಳಿಗೆದ ಮಾತಿರಲ್ಲ ಅವೇ ವಿಶೇಷ ಅವೇ ಐಟು ಒಂಜಿ ವಿಷ್ಣುನ ಪಾತ್ರ ಮಲ್ದಿನ, ಬ್ರಹ್ಮನ ಪಾತ್ರ ಮಲ್ದಿನ, ಗುಳಿಗನ ಪಾತ್ರ ಮಲ್ದಿನ ಅಕಲು ಸಾಮಾಜಿಕ ಪ್ಯಾಂಟ್ ಶರ್ಟ್ ಎಂಚ ಅಭಿನಯ ಮಲ್ತಾರೆ. ಸಾಮಾಜಿಕ ಮೂಜಿ ವರ್ಷ ಅಕಲ್ನ ಮೈಂಡ್ ಪೌರಾಣಿಕಗೆ ಒಂಜಿ ಬ್ಲಂಡ್ ಆದಿತ್ತಂಡು ನೆಟ್ಟು ಮೂಲು ಎಂಚ ಅವು ಅನ್ಪೊಂದು ಒಂಜಿ ಕುತೂಹಲ ಪ್ರೇಕ್ಷಕರ ಇತ್ತಿನ ನಾಂಡ ಆ ಕುತೂಹಲನ ಅಕ್ಲಿಗೆ ಸರಿಯಾಯಿನ ಒಂಜಿ ಆನ್ಸರ್ ಒಂಜಿ ಖುಷಿ ಕೊರ್ಪುನ ಅಂಚಿನ ಸನ್ನಿವೇಶಗಳು ಬರ ಉಂಡು. ಬಿಸಿ ಇಲ್ಲರಣ ಕಂಗ್ರ್ಯಾಚುಲೇಷನ್ ಫಸ್ಟ್ ಸ್ಟೋಕ್ ಎಡ್ಡೆ ಅವಡು ಜನಕಲ್ನ ರೆಸ್ಪಾನ್ಸ್ ಎಡ್ಡೆ ರೀತಿ ಬರ. ಥ್ಯಾಂಕ್ ಯು ಸರ್. ನಿಖಲ್ನ ಸಪೋರ್ಟ್ ಎಂಚನಪ್ಪ. ಥ್ಯಾಂಕ್ ಯು. ಲಭ್ಯತೆ ಉಂಟಾದ ಕೈ ಹಾಕಿ ಕೊಟ್ಟ ನಾಟಕ ಮೈತಿದ್ದಿ ಅವನು ಇಲ್ಲಿ ನೆನಪು ಪ್ರದರ್ಶನ ಒತ್ತೊಟ್ಟಿಗೆ ಇತ್ತಿರಟ್ಟವರ ಬಂದರೆ ಇಷ್ಟಪಡುತ್ತದೆ. ವಿಜಯನಗರ ಎಂಕ್ಲ ಒಂಜಿ ಸುದೀರ್ಘವಾದ ಪರಿಚಯ ಒಂಜಿ 40 ವರ್ಷದ ಪರಿಚಯ ನಿಕ್ಲಿಗೆ ಆಶ್ಚರ್ಯ. ಎಂಕ್ ವಿಜಯನಗರ ಗುರ್ತಾನಾಗ 6 ಅಪಗ 7ನೇ ಕ್ಲಾಸ್ ಅಲ್ತಿಡ್ದ ಬೊಕ್ಕ ಏಪಲ ಅನ್ನೋದು ಪಾತಿರ್ಕತೆ ಆರ್ನ ಹೊಸ ಚಿಂತನೆ ಆನಾಗ ಆರು ಈ ಬರವಣಿಗೆದ ಕ್ಷೇತ್ರಕ್ಕೆ ಬಂದಾಗ ಮಾತು ಒಟ್ಟಿಗಿದ್ದ ಆರಿ ಬೊಕ್ಕ ಆರ್ನ ವಸ್ತು ನಾಟಕದ ಮುಹೂರ್ತಕ್ಕೆ ಅನುಭವ ಇದೆ. ಒರಿಯೋದರಿ ಅಸಲ್ದ 25ನೇ ಪ್ರದರ್ಶನ ಮೂಲ ಆನಗಲ ಆರ್ನ ಒಟ್ಟಿಗಿದ್ದೆ. ಅಂಚನೆ ಶಿವದೂತ ಗುಳಿಗದ ಸುರುತ್ತ ಶೋ ಆನಾಗ 1000 ದಾಟು ಬಂದೆ. ಅವು 1000 ದಾಟಿ ಗಿನೆಸ್ ದಾಖಲೆದಂಜಿ ಹೋದೆ ಅಂತಿನ ಒಂದು ಸಾಧನೆ ವಿಜಯನಗರ ಮಾಡ್ತಿದ್ದೆ. ಅಂಚನೆ ಆರ್ನ ಹೊಸತನ ಪ್ರತಿಯೊಂದು ಎಟ್ಲ ಹೊಸತನ ఒక ఇంట్లో పడు భారీ అంటే జవాన్ ಆಗ್ತಾರೆ ಒಬ್ಬೊಬ್ಬರು ಹೊಡೆದು ಭಾರಿ ಕೊಡ್ತೇನೆ ನಮ್ಮ ದೇವರಾಜ ನಿಕ್ಲೆ ಕೈತಲ್ಲಿ ಗೊತ್ತುಂಡ ಅಂಡ್ ಭಾರಿ ಸಂಗತಿ ನಮ್ಮ ತುಳು ನಾಡು ಕೊರೊಂದು ಸಿನಿಮಾವು ఒక ಬಹು ಭಾಷೆಗಳು ಇಂಚ ಪ್ರಾಯಣ ವಿಜಯಣ್ಣ ಈ ಮೈತಿದಿ ನಿಕ್ಲೆನ ಮಾತೆಲ್ಲ ಅವು ಇಲ್ಲದ ದೀಪ ಬೆಳಗುನ ಮೈತಿದಿ ನಂಚವಳು ಕ್ರಿಕೆಟ್ಲ ಸೇರ್ಪಾರೆ ಅಂಚ ಏನಲ್ಲಿ ಈಗಿನ ರೈತರು ಸರ್ ಹೆಂಗೆ ಕ್ರಿಕೆಟ್ದ ಮಸ್ತ್ ಮೊದಲು ಬಂದಾರೆ ಐಡಿಗೆ ನಾನು ಸೇರ್ಪಾದೆ ಅಂಚೆ ಅದೇ ಈ ಕ್ರಿಕೆಟ್ ಇಲ್ಲ ತುಳುನಾಡುಗಳ ಮಲ್ಲ ಸಂಬಂಧ ಉಂಟು. ಇತ್ತೆ ನಮ್ಮ ಸೂರ್ಯಪ್ರಕಾಶ್ ಯಾದವ್ ಇರುತ್ತೆ ಅವ್ರನ್ನ ಬಡಿಗೆ ಉಡುಪಿದಾರ ಬೊಂಬಾಯಿ ನಾವು ವಿದ್ಯುತ್ ಬಂದು ಆರ ಮಾಡೆಲ್ ಆದಿತ್ತು ಮಸ್ತ್ ಸಂಬಂಧ ಉಂಟು. ಇತ್ತದ ಆಡ್ ಬಗ್ಗೆ ಅಕ್ಷರ್ ಪಟೇಲ್ನ ಒಂದು ಸಂಬಂಧದಕ್ಕೂ ನಮ್ಮ ಕಿನಿಗೋಡಿಲ್ಲ ಇಂಚ ಬೆತ್ತ ಬೆತ್ತ ರಾಹುಲ್ ಇಂಚೆಲ್ಲ ನಮ್ಮ ಊರ್ದ ಮಗೆಲ್ಲ ಊರ್ದ ಮರ್ಮಾಯಲ್ಲ ಇಂಚ ಮಸ್ತ್ ಸಂಬಂಧ ನಮ್ಮ ಕ್ರಿಕೆಟ್ ಉಂಟು. ಅವೆಲ್ಲ ಇಂಚ ಬೆರಕಾದ ಪಡೆದು ಮೆಲ್ಲ ದೇವರ ಸೆಟ್ ತೋಂದಿರು ಮನೆಯಾನೆ ಬರ್ತಾ ನಾನು ಅಜ್ಜಾದ್ರೆ ಆದ್ಮೇಲೆ ಮಸ್ತ್ ಖುಷಿ. ಈ ನಾಟಕ ಇನಿ ನಿಖಲ್ ತೂದು ಎಲ್ಲ ನಿಖಲ್ ನಾಕ್ಲಿಗೆ ಪೂರ ಬಂತು ಮಾತೆಲ್ಲ ಅವೆನ್ ತೂಪ್ಲಕ್ಕಾವಡು ಗಣ್ಯರೇ ಮನರಂಡಿ ಪಾತೇರಿ ಒಕ್ಕ ಪಾತೇರಿ ಜಿಂಕಲು ಮಾತೆಲ್ಲ ಅಣ್ಣಿ ಎನ್ನವಾಡು ಕುಡಿಯಾಗ ಮೆಲ್ಲರೆಗೆ ಆನಿಟ್ಟಿನ ಮುಟ್ಟಲು ಒಂಜಿ ಸ್ಪೈನಲ್ ಕಾರ್ಡ್ ಆದುಪಿರೋಡು ಅಂತದ್ದು ಯಾರಲ್ಲೇ ಕಲ್ಪಿನ ಮುಂಚೆ ವ್ಯಕ್ತಿತ್ವ ಎಂಕಲ ಉದಯವಾಡಿ ಎಂಕಲ ಮೋನೇನ ಅಪಗ ನಿಕ್ಲಿಗೆ ತೋಚ್ಪಾಗ ಒಂಜಿ ಕೆಲಸನು ಬೊಕ್ಕ ಪ್ರತಿ ನಾಟಕದ ವಿಮರ್ಶೆ ಅವಳು ನಾಟಕದ ಪ್ರತಿ ನಾಟಕವನ್ನು ತೂವೊಂದು ಎಂಕ್ಲಿಗೆ ಆಶೀರ್ವಾದ ಮಾಡ್ತೀನಿ ಒಂಜಿ ಅಣ್ಣಗೆ ಸುರುಕು ನೀ ನಮಸ್ಕಾರ ಮಾಡ್ತಾರೆ. ವೇದಿಕೆ ಗಣ್ಯರು ಮಾತೊಲ್ಲೆ ಪಾತೆಯನ್ನು ಕೊಡ್ತತ್ತು
ಕಲಾಸಂಗಮದ ಮುಖಾಂತರ ಇನ್ನು ಭಾರಿ ಖುಷಿ ಆಗಿ ಮಾಡೋದು ಅದೇ ಮನರನ್ನ ತುಳು ರಂಗಭೂಮಿದ ಇತಿಹಾಸದ ಒಂದು ಕಲಾ ಸಂಗಮ ಅದು ಪ್ರತಿ ತಂಡದ ಕಲಾವಿದರಲ್ಲಿ ಇದು ಉಲ್ಲೇಖ ವಿಜಯನ ಪ್ರೀತಿ ಇಡಬೇಕು ಅಂಚಾದ ಕಲಾ ಸಂಗಮನು ಕಟ್ಟಿನಕ್ಕೆ ಸಾರ್ಥಕ ಇನಿ ಒಂಜಿ ಟೈಮಡು ಒಂಜಿ ಮಾನೆ ಹಂಚಿ ಅಂಚೆ ಇತ್ತು ಐದು ಪಾತ್ರ ಆ ಮೋನೆ ಉಂಜಾನಾಗ ನೆಂಚಿನ ಯಶಸ್ವಿ ನಾಟಕಗಳು ಬರ್ತೀನಿ ಶಿವದೂತೆ ಗುಳಿಗದಂಚಿನ ಮೈತ್ರಿ ಅಂಚಿನ ಯಶಸ್ವಿ ನಾಟಕಗಳು ಬರೋದೊಂದೊಳ ನಮ್ಮ ಎತ್ತು ತಾಳ್ಮೆದೈತೋ ಆ ತಾಳ್ಮೆಗೆ ಒಂದು ಹೊಸ ಶಕ್ತಿ ಬರ್ಕೊಂಡು ಆ ಪೆನ್ನಿಗೆ ಒಂದು ಹೊಸ ಶಕ್ತಿ ಬರ್ಕೊಂಡು ಒಂದು ಜನಕುಲ ಪ್ರೋತ್ಸಾಹದಿಕ್ಕಲು ಆಶೀರ್ವಾದಕ್ಕೂ ಹಿರಿಯಕ್ಕಲು ಪೂರ ಇಲ್ಲಿ ಮಸ್ತ್ ಹಿರಿಯಕ್ಕಲು ಬೈದೇರು ಪೂರ ವಿಜಯನ ಕೈತಲ್ಲಾಕಿ ಮಸ್ತ್ ಕೈತಲ್ಲಾಕಿ ಮಾಧ್ಯಮ ಬೈದೇರು ದಯಪಣ್ಣಗ ಕೊಡೆ ಬೈಲು ಇನಿ ಒಂದು ಶಾಂತಿ ದೂತೆ ಆದೈತಿ ಕೂಡ ಬರುತ್ತೆ ಶಾಂತಿ ದೂತೆ ಏತ್ತು ಪಾತ್ರೆಲ್ಲ ಕೋಪನೆ ಚಿಕಾಲಿ ತಿಳಿಕೆ ಅವು ಹೊಡಿತೀನಿ ಆಯ್ತು ಒಟ್ಟುಗ ನಮ್ಮ ಕುಟುಂಬ ಇಂಕಲಕ್ಕೆ ರೂಪಕ್ಕೆ ಬೊಕ್ಕ ಜೋಕುಲು ವಿಶಿಷ್ಟ ಅವಳಿ ಇಂಕಲ ಒಂಜಿ ರಂಗ ವಿನ್ಯಾಸದ ಐದು ಪಕ್ಕ ಲೈಟಿಂಗ್ನ ವ್ಯವಸ್ಥೆ ಒಂಜಿ ಬಾಲೆನು ಭಾರಿ ಶೋಕು ತರಬೇಕು ಅಂತ ಬಾಲೆ ಒಂದು ಅಲ್ಲಿ ಅದೇ ಇರುತ್ತೆ ಕೊಡಿಯ ಅಕ್ಕೆ ಪೂರಕ ಅಕ್ಕೆ ನೆರೋದಿಲ್ಲ ಆಂಡಲ ಯಾವ ಬುಡುಪು ಇದು ಅದೇ ಒಂದು ಇಡೀ ಒಂದು ಫ್ಯಾಮಿಲಿಗೆ ಇನಿ ಈ ರಂಗದ ಪೆರ ಹೊಂದುದು ತುಳುನಾಡಿಗೆ ಒಂಜಿ ಅದ್ಭುತವಾದ ಕೊಡುಗೆ ಬರೋದಿಲ್ಲ ಮೈತಿದಿ ವಿಶೇಷವಾದ ಪದಾರ್ಥ ಮೈತಿದಿಲ್ಲ ಅಲ್ಲಿ ಆರತ್ತು ನಾಟಕಗಳು ಬೇತೆ ಮೈತಿದಿ ಇನ್ನು ಈ ನಾಟಕದ ಪದಾರ್ಥ ಅಂಚಾತರು ಕೊಡಿಯಲ್ಬೈಲ್ರನ ಮೈತಿದಿ ಸುಂದರರಾಯ ಮಂದಾರನ ಅಮ್ಮೆ ಅಂಚಿ ಇಲ್ಲಿ ಎಲ್ಲರ ಕಾಪಲ್ ಬಿರಿಯಾನಿ ಊರಿ ಬೇತೆ ಪದಾರ ಗುಡೇರಿ ಇಂಚ ದುಂಬ ಮಲ ಓದೋದ ಪದಾರ ಇರ್ತದೆ ಬಲೆ ಚಾಪಕ್ಕ ಇತ್ತೆ ಶಾರ್ಟ್ ಪದಾರ ಬೇರೆ ಆಡ ಪುದಾರದ ಅಲ್ಲಜ ಆ ಪುದಾರದ ವೈಪು ನಂಚಿನ ಒಂಜಿ ಶಕ್ತಿ ಇನ್ನು ಪ್ರತಿ ಒಂಜಿ ಬರಹಗಾರಗಳು ದೇವರು ಕೊಟ್ಟೇವೆ ಪ್ರತಿ ನಾಟಕಲ್ಲ ಭಾರಿ ತಿರ್ಲು ಏನಾಗೈತೆ ಶಾರದಾಗಲಿ ನಾಟಕವಾಡು ಕುಡಂಜಿ ನಾಟಕವಾಡು ಪ್ರತಿ ಒಂದು ನಾಟಕಗಳ ಒಂದು ವಿಶೇಷವಾದ ಒಂಜಿ ವಿಭಿನ್ನವಾದ ಕಥೆತ ಒಟ್ಟುಗೂ ಕೊನೆಯ ಪ್ರಯತ್ನ ಹಾಸ್ಯನೇ ಪ್ರಧಾನ ಆಗ್ತಾನೆ ಕೇವಲ ತುಳು ನಾಟಕವನ್ನು ಹಾಸ್ಯನೇ ನಚ್ಚಿ ಒಂದು ಗಂಭೀರವಾದ ಚಿಂತನೆ ಕೊಡುವ ಪ್ರಯತ್ನ ಪ್ರತಿ ಒಂಜಿ ತಂಡದ ಕಲಾವಿದರು ಮಾಡ್ತಾರೆ ಪ್ರತಿ ಒಂಜಿ ತಂಡ ಒಂದು ವಿಶೇಷವಾದ ಕೆಲವು ನಾಟಕದ ಮಸ್ತ್ ವಿಶೇಷ ಆಗೋದು ಐತೊಟ್ಟಿಗೂ ಎಲ್ಲ ನಾಟಕದ ಯಾನು ಮಕ್ಕಳು ಪೂರ ಕುದರ್ದಿ ಇವಾಗ ಯಾಂದಿ ಕುದರ್ದಿದ್ದಾಳೆ ಅಂಚಾದು ಈ ನಾಟಕ ಯಶಸ್ವಿ ಆಗೋದು ವಿಜಯನ ಪ್ರಯತ್ನ ಇತ್ತೇನೆ ಯಶಸ್ವಿ ಆತನು ಬೊಂಬಾಯಿ ಎಟ್ಟೆ ಕುದರ ಬೈದಿದ್ದು ಮೈತಿದಿಗೆ ಊರುಡು ಮಸ್ತ್ ಪ್ರದರ್ಶನ ಆ ಒಂದು ಏನು ಇಂಕ್ಲೇನ್ ಮಾತಿನಲ್ಲಿ ಎತ್ತದೆ ಈ ಮೈತಿದಿ ನಾಟಕದ ಪ್ರದರ್ಶನ ಭಾರಿ ಪೊರ್ಲುದ ಯೋಜನೆ ಮಂತದ್ದು ಹಿರಿಯಕಲ್ಲಿ ಲೆತ್ತರಾದ ಆಶೀರ್ವಾದ ಮಂತದ್ದು ಇದು ನಾಟಕ ಪ್ರದರ್ಶನ ನಮ್ಮ ಮಾತಿನಲ್ಲಿ ಆಶೀರ್ವಾದ ಕೊಡು ಶಿವದತ್ತ ಗುಳಿಗೆ ಪಂತೆ ತುಳುನಾಡದ ಪ್ರತಿ ದೈವವನ್ನು ಪಿರಾವಡು ಪಾಡಿಂಚಾರ ಅಂಜಿನ ಶಿವದೂತೆ ಭಾರಿ ಯಶಸ್ವಿ ಆತನು ಮೈತಿದಿಲ್ಲ ಯಶಸ್ವಿ ಆದ ಪ್ರದರ್ಶನವನ್ನು ಕೂಡ ಪ್ರೋತ್ಸಾಹ ಪಡೆದು ರಂಗಭೂಮಿಡೆ ದಾದನ ಒಂಜಿ ಹೊಸತೊಂಜಿ ಆಯಾಮ ಕೊರ್ಪುನೊಂಜಿ ಪ್ರಯತ್ನ ಕಿನ್ಯ ಪ್ರಯತ್ನ ಮಲ್ತದಲ್ಲ ಈ ಪ್ರಾಮಾಣಿಕ ಪ್ರಯತ್ನದ ನಿಕ್ಕನ ಪೂರ ಆಶೀರ್ವಾದ ಪಡೆ ಮಸ್ತ್ ಜನ ಗಣ್ಯರಿಗೆ ಉಳ್ಳರು ಅಲಂಕಾರದ ಸುಬ್ರಹ್ಮಣ್ಯ ಭಟ್ರು ಪಾಪ ಪಿರೋಡು ಕೂತರು ಜಾಗ ಇತ್ತಿಜಿ ಸಾರಿ ಮಾತೇನಲ್ಲ ಕ್ಷಮೆಕರಂದಲ್ಲ ಒಂಚೂರು ಜಾಗ ಚೇಂಜ್ ಆದಿತ್ತಿಲ್ಲ ಕ್ಯಾಟ್ಕದ ಅಧ್ಯಕ್ಷರು ಬೈದರು ಜನಪದದ ಅಧ್ಯಕ್ಷರು ಬೈದರು ಮಸ್ತ್ ಸಂಘ ಸಂಸ್ಥೆದ ಅಧ್ಯಕ್ಷರು ಬೈದರು ಮಾತೇನನ್ನ ಎತ್ಕೊಂಡಲ್ಲ ಈ ನಾಟಕಕ್ಕೂ ನಿಖನ ಆಶೀರ್ವಾದ ಸಹಕಾರ ಪ್ರೋತ್ಸಾಹ ಏರ್ಪಲು ಪಡೆದ ನಟೊಂದು ನಾಟಕ ಆರಂಭ ಸೊಳ್ಳೆ ಸಕ್ಕರೆ ಪಾರ್ಟಿ ಥ್ಯಾಂಕ್ ಯು ಐ ಲವ್ ಯು ಐ ಹೇಟ್ ಯು ನೀ ಬೇರು ಒಟ್ಟಿ ಈ ಸೇರ್ಮೆ ಒಟ್ಟು ನಮ್ಮ ಸೈಮನ್ ಕೊರ್ಬುಲು ಆಗ ಬೋರ್ಡ್ಗೆ ನಾನು ಮಲ್ತಿಟ್ಟಿರು ಉರಿಯ ಮಗೆ ಆಗಿ ನಿಕ್ಕಂಚನ ನೀನು ನಮ್ಮ ರಿಕ್ಷೋಡ್ ಬೇರೆ ಸಾಕೊಂಡು ನಾನು ಗೋಣನು ಅಂಚಿನ ದಾದ ಮತ್ತಿಗೆ ಕ್ರಿಕೆಟ್ ಸೂಪರ್ ಭಾರಿ ಶೋಕ ಆತನು ಹೆಂಗ ಭಾರಿ ಎಮೋಷನ್ಸ್ ಫೀಲಿಂಗ್ಸ್ ಉಂಟು ಲಾಸ್ಟ್ದ ಒಂಚೂರು ಅಂಚ ಆಂಡು ಅದ್ಭುತ ಅತ್ಯದ್ಭುತ
ಒಂಜಿ ಕನಿಯರ ವರ್ಡ್ಸ್ ಅಂಚಿನ ಸರ್ ಸಾವಿರ ಶೋ ರಿಯಲಿ ಖಂಡಿತ ಬುಲ್ತೆ ಮಸ್ತ್ ಬುಲ್ತೆ ದುಂಬಲ ಪಂತೆ ಶಿವದೂತ ಗುಳಿಗೆಡು 1000 ಒಂದು ಅವೇ 500 ಚಿಲ್ಲರ ಆತಂದು ಒಂದು ಖಂಡಿತ 1000 ಆಪುನು ಒಂದು ಎನ್ನ ಭರವಸೆ. ನ್ಯಾಷನಲ್ ಅವಾರ್ಡ್ ಗ್ಯಾರಂಟಿ ಇದಕ್ಕೆ ಖಂಡಿತ. ಸೂಪರ್, ಆಲ್ವೇಸ್ ರಾಕ್. ಓ ತುಂಬ ಒಳ್ಳೆಯದಾಗಿದೆ. ಎಲ್ಲ ಸಾರಗಳಿತ್ತು ಅದರಲ್ಲಿ, ದೇಶಭಕ್ತಿ, ಪ್ರೀತಿ, ಕುಟುಂಬ ಎಲ್ಲ ಇತ್ತು. ಖುಷಿಯಾಗಿದೆ. ಸೂಪರ್ ಸ್ಟೋರಿ ಡೈಲಾಗ್ ಬಂದ್ರೆ ಬಾರಿ ವಿಷಯ ಸೂಪರ್ ಭಾರಿ ಸೂಪರ್ ನಾಟಕ. ವಿಜಯಣ್ಣ ಮಾತ್ರ ಇಂಚಿನ ನಾಟಕ ಮಲ್ಪೆರ ಸಾಧ್ಯ ನಮ್ಮ ತುಳು ರಂಗಭೂಮಿ ಆತಿ ಅಂಕಲು ಪನ್ನೊಲ್ಲಿ ಅದ್ಭುತ. ನನ್ನ 5 ಸತಿ 10 ಸತಿ ಎಲ್ಲ ನಮ್ಮ ರೆಡಿ ಇಲ್ಲ. ಪ್ರತಿಯೊಂದು ಶಬ್ದದಲ್ಲಿ ಆತು ಪೊರ್ಲುದ ಶಬ್ದಗಳು ನಾಟಕದ ಪ್ರತಿ ಡೈಲಾಗ್ಸ್ ಹಾಡು ಸನ್ನಿವೇಶ ಒಂದು ಪಿಕ್ಚರ್ ಬೋಯ್ಲೆ ಕನೆ ಗೊತ್ತುಂಟು. ಸಾಂಗ್ಸ್, ಕೊರಿಯೋಗ್ರಫಿ, ಸೀನರಿ ಪೂರ ಅಲ್ಲ ಎವ್ರಿಥಿಂಗ್. ನಾಟಕದ ಅಪ್ಪುಜಿ ರಂಗಭೂಮಿಗೊಂದು ಬಾರಿ ಮಲ್ಲ ಕೊಡುಗೆ. ಶೋಕದ ಕ್ಲೈಮ್ಯಾಕ್ಸ್ 4 ಸತಿ ಬೀಳ್ತದೆ. ರಮೇಶ್ ಅಣ್ಣನ ಡೈಲಾಗು, ಸ್ವರಾಜಿನ ಡೈಲಾಗು ಎಂಕ್ಲೆ 4-5 ಸತಿ ಕನ್ನಡ ಇರುವಾಗ್ತದೆ. ಕ್ಲೈಮ್ಯಾಕ್ಸ್ಗಂತೂ ಎಂಕ್ಲೆಗೆ ಅವು ದೇಶಪ್ರೇಮ ಹುರ್ಕರು ಸೂಪರ್. ಖುಷಿ ಆಂಡ್ ವಿಜಯ್ ಕುಮಾರ್ ನನ್ನ ನಾಟಕ ಉಪ್ಪುನೇ ಒಂಜಿ ಸಂದೇಶಲು ನೆಟ್ ಕೆಲವು ಸಂದೇಶಲು ತಿಕ್ಕೊಂಡು ಸ್ಪೆಷಲಿ ಆ ಬೆಟ್ಟಿಂಗ್ದ ಬಗ್ಗೆ ಬೊಕ್ಕೊಂದು ಇಂಡಿಯಾದ ಮಿತ್ತದ ಅಭಿಮಾನ ನಿಜವಾದ್ಲ ಭಾರಿ ಖುಷಿ ಆಂಡ್ ಆದ್ರೆ ನನ್ನ ನಾಟಕ ಸಂದೇಶ ತೀಯರ್ನೇ ಬರೋಡ. ಥ್ಯಾಂಕ್ ಯು. ಬಾರಿ ಪೊರ್ಲುದ ಡ್ರಾಮಾ ದೇಪಣ್ಣ ಸಾಮಾಜಿಕ ನಾಟಕಡ್ಲ ಈ ರೀತಿ ಒಂದು ಬದಲಾವಣೆ ಕನವಲ್ಲಿ ಈ ರೀತಿ ಮಲ್ಪೋಲಿ ಪನ್ಪುನೇನೆ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಸರ್ ಭಾರಿ ಶೋಕುಡು ಒಂಜಿ ತೊಚಿಪಾದ ಕೊಡ್ತೀರಿ. ಕಲಾವಿದರ ನಟನೆಲ್ಲ ಅಂಚಿನಿ ಭಾರಿ ಶೋಕು ಆಕಲ್ ಮಲ್ಪುನ ನಟನೆಲ್ಲ ಐಕ ತಕ್ಕಂದಿನ ಒಂಜಿ ಲೈಟ್ಸ್ ಮ್ಯೂಸಿಕ್ ಭಾರಿ ಸೂಪರ್ ಡ್ರಾಮಾ ಮಾತೆಲ್ಲ ತೋಡೇನೆ ಡ್ರಾಮಾ ಹಿಂಗೆ ಮಸ್ತ್ ಕ್ವಶನ್. ಇನ್ನು ಟೌನ್ ಹಾಲ್ ವಿಜಯಣ್ಣನ ನಿರ್ದೇಶನ ಮಂತಿನ ಮೈತಿದಿ ನಾಟಕ ತೂದು ಒಂಜಿ ವಿಜಯಣ್ಣಗೆ ಎಂಚ ವಿಶ್ವಂತಿನ ಪಂಡ ಕಾರ್ಗೆ ಬೂಡ್ದು ವಿಶ್ವಂತಿನಿ ದಯಪಂಡ ಒಂಜಿ ರಾಷ್ಟ್ರೀಯತವಾದಿ ರಾಷ್ಟ್ರೀಯತವಾದಿಗಳ ಆ ನಾಟಕ ತೋದು ಅವು ಸೆರೆಂಡ್ರ್ ಆವಡೆ ಅಂಚಿನ ವಿಶಿಷ್ಟವಾದ ಒಂಜಿ ನಾಟಕ ಮಲ್ಪುನ ಪಂಡದ ಅದನ್ನ ಒಂಜಿ ಎಂಗ್ಲೆಗಿದ್ದ ಅನ್ನಮೆಗ್ಯಾನ ಸಂಬಂಧ ಭಾರಿ ಎಮೋಷ್ನಲ್ ಆದ ಟಚ್ ಆತನು ಅಂಚ ಭಾರಿ ಶೋಕದ ನಾಟಕ ಅಂಚ ರಾಷ್ಟ್ರೀಯವಾದಿಗಳ ಈ ನಾಟಕ ಎಡ್ಡೆ ಒಂದು ಮಂಡದಿಜ್ಜಿ ಅವು ಸೂಪರ್ ಹಿಟ್ ಈ ಸರಿತ ಸೂಪರ್ ಹಿಟ್ ನಾಟಕ. ನಾನು ಸುರುಡು ದಿಂಚಿಲ ವಿಜಯರ ನಾಟಕ ಅಂತೂ ಒಂದು ಬೈದಿನಿ ಎಂಕಾರಡು ಭಾರಿ ಮೋಕೆ ಅಂತ ಬಂಡಾರ ಸಾಹಿತ್ಯ ಆ ಸಾಹಿತ್ಯದನ್ನು ಈ ತೋರ್ತು ಏರ್ಲ ಕನ್ನಡ ಜೇರು ಅಂಚಿತ್ತಿನ ಪೂರಾ ನಾಟಕಗಳು ಆರ ಮಧ್ಯಮೆ ಅವಾರ್ಡು ಒರಿಯ ಮಗಿ ಒರಿಯ ಅವಾರ್ಡು ಪ್ರತಿ ಒಂಜಿಡ್ಲ ಈ ನಾಟಕಗಳಂತ ಸಾಹಿತ್ಯದ ಗಟ್ಟಿತ ನೋಡೋದು ನಂಗೆ ಓಲ್ಲ ತಿಕ್ಕಂದು ಅಂಚಿತ್ತಿನ ಒಂಜಿ ಎಡ್ಡ ಸಾಹಿತ್ಯ ಕೊಡ್ದು ಇಡೀ ತುಳುನಾಡತ್ತೆ ದೇಶ ವಿದೇಶ ಮಲ್ಲ ಸುದ್ದಿ ಆಪತ್ತಲೆ ಅರೆ ಮಲ್ಲ ಸಂದೇಶ ಉಂಟು ಬಂಡ ಓ ಬಲ್ಲೆ ಸಮಾಜಕ್ಕೆ ಒಂದು ಸಂದೇಶ ಕೊಡ್ತಾರೆ ಖಂಡಿತಪ್ಪ ಅವು ಅಪ್ಪಗನೆ ನಂಗೆ ಉಡಲ್ ದಿಂಜಿದ್ದು ಬರ್ತೀನಿ ಆ ಸಮಾಜಕ್ಕೆ ಸಂದೇಶ ಉಂಡತೆ ಐದು ಬಕ್ಕ ಲಕ್ಕ ಬರ್ತೀನಿ ಅಪ್ಪ ಬೂರ್ನ ಕ್ಲಾಪೇ ಆರೆಗೆ ಒಂಜಿ ಮಲ್ಲ ಪ್ರೇರಕ ಶಕ್ತಿ ಅವಿಂದ ಆ ದೇವಿ ನಾನಾತಾರೆ ಕೊರಡು ಬಂದ್ಪೆ ಮಾತು ಆ್ಯಕ್ಟರ್ಸ್ ಹಾಕಲು ಅರ್ನ ಪರ್ಫಾರ್ಮೆನ್ಸ್ ಟಾಪ್ ಟು ಬಾಟಮ್ ಎಡ್ಡೆ ಅಂತೀರಿ ಬಟ್ ಆ ಮೆರ್ನ ನಿರ್ದೇಶನ ಮೆರ್ನ ಕಥಾ ರಚನೆ ಪೂರ ಭಾರಿ ಡೈರೆಕ್ಷನ್ ಭಾರಿ ಪುರುಡು ಆತನೆ ಪಂಡ ಎಂಕ್ಲು ಮತ್ತು వాళ్ళు ಕುಲು ತೂನಾಗ ತೂಪಿನಿಡ್ದು ಲಾಸ್ಟ್ ಎಂಡ್ ಮುಟ್ಟಲ್ಲ ಟೈಮ್ ಇಂಚೆ ಪಾಸ್ ಆತಂಗೆ ಗೊತ್ತಾಗ್ಬೋದು ಬ್ಯೂಟಿಫುಲ್ ಆತಿ ಶೋಕ್ ಆತದೆ ಪರ್ಫಾರ್ಮೆನ್ಸ್ ಸಮೇತ ಬಕ್ಕ ಐಟ್ ಬಂಡ ಕಾಮಿಡಿ ಕಮ್ಮಿ ಇತ್ತು ನಮ್ಮಲ್ಲಿ ಟಾಪ್ ಟು ಬಾಟಮ್ ಸಾಂಸಾರಿಕ ಒಂದು ಭಾರಿ ಒಂಜಿ ಪೊರ್ಲುದ ಒಂಜಿ ನಾಟಕ ಇಂಕ್ಲಿ ಕೊರಿಯರು ಅದಕ್ಕೆ ದೇವ್ರು ನನ್ನ ತೆಡ್ಡೆ ಮಾಡ್ಕೊಡು ನನ್ನ ಜ್ಞಾನಶಕ್ತಿ ಸ್ಮರಣಶಕ್ತಿ ಪೂರ ಕೊಡ್ತಾರೆ ದೇವರು ಉದ್ಧಾರ ಮಾಡ್ಕೊಡು ಈ ತುಳುರ ರಂಗಭೂಮಿ ನನಾತ್ ದೇವರ ಉದ್ಧಾರ ಮತ್ತು ಆ ಚೈತನ್ಯ ಅರೆ ಕೊರಡು ಭಾರಿ ಬಂಡ ಊರ ಪಂಡ್ರೇಜಿ ಪದ್ಯ ಲಿರಿಕ್ಸ್ ಡೈಲಾಗ್ಸ್ ಸೀನರಿ ಸೂಪರ್ ಅದು ನಾಟಕ ಮಾತ್ರ ಸೂಪರ್ ಅವೇ ನಮಗೆ ಅವ್ರು ಪಣ್ಲಿಕ್ಕನಿ ಈ ಡೈಲಾಗ್ ಮಾತ್ರ ನಮ್ಮ ಈ ನಾಟಕದ ಆ್ಯಕ್ಷನ್ ಮಂತ್ ತೋರಿಸೋನು ಬ್ಯಾಕ್ಗ್ರೌಂಡು ಡೈಲಾಗ್ ಆ್ಯಕ್ಷನ್ ಮಂತ್ ತೋರಿಸ್ಕೊಡ್ನಲ್ಲ ಅವು ಮಾತ್ರ ಸೂಪರ್ ಏಪಲ ಸೂಪರ್ ಪ್ರತಿಯೊರಿನ ಆ್ಯಕ್ಟಿಂಗ್ದ ಬಗ್ಗೆ ನಮ್ಮ ಪಂಡ್ರೆ ಹೆಚ್ಚೆ ಸೊ 6 ಮಂತಿನ ಬಂಗ ಆವಡು ಅಂದಿಕ್ಕ ಆವಡು ಸೂಪರ್ ಮಾತ್ರ ಏಪಲ ಸೂಪರ್ ಇನ್ನು ಜನಕ್ಕಳು ತೂಡು ಆ ಜನಗಳಿಗೆ ಅರ್ಥ ಆವಡು ಜನಕ್ಕಳು ತೂಣದನ್ನು ಮಾತ್ರ ಗೊತ್ತಾಗ್ಬೇಕು. ಥ್ಯಾಂಕ್ಸ್ ಮಸ್ತ್ ಸೂಪರ್ ಡ್ರಾಮಾ ಯಾನು ತೂನ ಕೆಲವೊಂಜಿ ಡ್ರಾಮುಡು ವಿಜಯ್ ಕುಮಾರ್ ಕೊಡಿಲ್ಬೈಲ್ ಆರೆಗೊಂಜಿ ಬಿರು ತಿಗ್ಲೆಕನೆ
ರಂಗಭೂಮಿದ ಬದಲಾವಣೆದ ಹರಿಕಾರ್ಯ ಪನ್ಲೆಕ್ಕ ಇಂದುಲೊಂಜಿ ಅದ್ಭುತమైన ಬದಲಾವಣೆ ಪನೊಲಿ ಶಿವದೂತ ಗುಲಿಗೆ ಅವಾರ್ಡ್ ಅಸಲು ಏರು ಮದಿಮೆ ಇಂಚಿನೊಂಜಿ ಅದ್ಭುತ ನಾಟಕರ್ನ ಸರ್ಗೆ ಕುಡೊಂಜಿ ನನಗೆ ಸೆಲ್ಯೂಟ್ ಕೊರೊಂದಿಲ್ಲ ಫಸ್ಟ್ ಕ್ಲಾಸ್ ಡ್ರಾಮಾ ಒಂದು ಇನ್ನು ಯಾನ್ ಮಾತ್ರ ಈ ಟೌನ್ ಹಾಡು ಸೇರಿದ ಫುಲ್ಲು ಇಡೀ ಪ್ಯಾಕ್ ಆಂಡ್ ಮಾತೆಲ್ಲ ಪನ್ಪುಂಡು ಇಂಚಿನ ಡ್ರಾಮಾ ಬೈದಿಜಿ ಬಾರಂಜಿ ಒಂಜಿ 2 ಸಾಂಗ್ ಉಂಡು ಫಿಲ್ಮ್ ಉಡ್ತಿಲ್ಲ ಕನ್ನಡ ಇಡೀ ಡ್ರಾಮನು ನಮ್ಮ ಒಂಜಿ ಇಡೀ ಪಿಕ್ಚರ್ ತುಲೆ ಕಾಣ 2 ಗಂಟೆ ಪ್ಯಾಕೇಜ್ ಪಿಕ್ಚರ್ ಇಂಚ ಉಂಡ ಅಂಚಿನ ಕಂಟೆಂಟ್ ಸೂಪರ್ ಫಸ್ಟ್ ಕ್ಲಾಸ್ ಒಂದೊಂಜಿ ಶೋಧದಗಳಿಗೆ ಇತ್ತಂಜಿ 500 ಅಂಚಿ ದಾಟ್ನಂಚಿನ ಇಂಚಿನ ಒಂಜಿ ನಮ್ಮೊಂಜಿ ನಿರೀಕ್ಷೆ ಉಂಡ ಮೇ ಬಿ ಒಂದು 1,000 ಮಿತ್ತು ಬೋಮಂಟು ನಂಜಿ ಏನ ನಿರೀಕ್ಷೆ ಪ್ರತಿ ಆತ ಗಟ್ಟಿ ನಾಟಕ ಪಂಡ ಕಲಾವಿದರು ಶೋಧದಗಳಿಗೆ ಒಂಜಿ ಪೌರಾಣಿಕವಾದ ಇಂಚ ಮಂದಿರ ಫುಲ್ ಚೇಂಜಸ್ ಆರ್ಟಿಸ್ಟ್ಗಳು ಮಾತ್ರ ಸೆಟ್ಲ್ಡ್ ಆದಂಜಿ ಭಾರಿ ಈಸಿ ಆದಂಜಿ ನಮ್ಮ ಸಾಮಾಜಿಕ ನಾಟಕ ಕಾಮಿಡಿ ನಾಟಕ ಇಂಚ ಮನ್ಪಡು ಬಂದು ಮಂಜಿ ಬರ್ಸರ್ ಇಂಕ್ಲೆಗೆ ಟ್ರೈನ್ ಕೊಡೋದು ಎಡ್ಡೆ ಶೋಕ್ ಮಂದಿರ ಎಡ್ಡೆ ಡ್ರಾಮಾ ಆಲ್ ದ ಬೆಸ್ಟ್